ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಗೈಸ್ ಎಂಚೊಲ್ಲರು ಮಾತೆರ್ಲ ಯಾನಂತೂ ಸೌಖ್ಯ ನಿಕುಲ್ಲ ಸೌಖ್ಯ ಉಳ್ಳಾರಂದೆನ್ವೆ. ಸೊ ಇತ್ತೆ ರಾತ್ರಿ ಕುಲ್ಲೊಂದು ಬ್ಲಾಗ್ ಮಲ್ತೊಂದುಲ್ಲೆ ಟೈಮ್ ತೂಲೆ 10 ಗಂಟೆ ಅಂಡ್ 10 ಗಂಟೆ ಅಂಡ್ 10 ಅಂಡ್ ಸೊ ಮಾತೆರ್ಲ ಜೆಪ್ಪುನ ಟೈಮ್ಗೂ ಯಾನ್ ಲಕ್ಕದು ಬ್ಲಾಗ್ ಮಲ್ತೊಂದುಲ್ಲೆ ಪಂಡ ಇಂಕ್ ಎಕಡೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿತ್ತೆ ಇಂಕೊಂಚೂರು ಬಿಸಿ ಆಂಡ ಅಂಚಾದು ಈತೆ ವ್ಲಾಗ್ ಶುರು ಮಂತ ಒಂದುಲ್ಲೆ ಎನ್ನ ವನಸ್ ಪೂರ ಆಂಡ್ ಗೈಸ್ ನಿ ಮಮ್ಮಿ ಪಿದೆ ಇಲ್ಲೇರು ಟಿ ವಿ ತೊಗೊಂದುಲ್ಲೇರು ಇಂಕೊಂಚೂರು ಉರುವಾಣ ಅಂಚ ನಿಕ್ಕೆಲ್ಲ ಪಾತೆರ್ಗ ಬಂದು ಬರ್ತೀನಿ ನಾನು. ಸೊ ಬೊಕ್ಕ ಬೇತೆ ವಿಶೇಷ ಪಂಡ ಇಂಕೊಂಚೂರು ಮುಲ್ಪೆತ್ತೆ ಬೇಲೆಲ್ಲ ಉಂಡು ಅದೇ ಪಂಡ ಎಲ್ಲ ಓಣಮ್ ಉಂಡತೆ. ಸೊ ಅಂಚಾದ ಓಣಮ್ಗೆ ಸಾರಿ ಪಾಡು ಒಂದುಂಡು ಎಂಕ್ ಆ್ಯಕ್ಚುಲಿ ದಾದ ಗೊತ್ತದೆ ಸಾರಿ ಪಾಡ್ರೆ ಮನಸ್ಸಿಜಿದೆ ಪಂಡ ಕಾಂಡೆ ಬರ್ಸ ಇತ್ತಂಡ ಆ ಸಾರಿ ಪಾಡೊಂದು ಆ ಜಾಕೆಟ್ ಪಾಡೊಂದು ಆ ಗಾಡಿಡು ಪೋನಗುಂಡತ್ತೆ ಮಂಡೆ ಪೂರಾಳ ಅವತ್ತಿಂದ ಪ್ಲೇಸ್ ಓಣಂ ಸಾರಿ ಪಂಡ ಗೊತ್ತುನದೆ ವೈಟ್ ಕಲರ್ದ ಪಾಡ್ನು ಗೋಲ್ಡ್ ಕಲರ್ಲ ಪಾಡೊಲ್ಲಿ ಅಂಚ ಪಾಡ್ರೆ ಇಂಕ ಉದಸ್ಸಿನ ಇಂಕ ಕಿರ್ಕಿರಿ ಹಾಕೊಂಡು ಸಾರಿ ಪಾಡ್ನು ಬನ್ನಾಗ ಬರ್ದು ಅದನ್ನು ಮಾತೆರ್ಲ ಪಾಡ್ದು ಪೊರ್ಲಾದ ಪೂರ ಬನ್ನಾಗ ಬೊಕ್ಕಲ್ ಪ್ಯಾನ್ ಕಲರ್ ಡ್ರೆಸ್ ಯೂನು ಐ ಮೀನ್ ಸಲ್ವಾರ್ಡ್ ಮೀನ್ ಅದೇ ಟನ್ನೆಲ್ಲ ಪೋದಿತ್ತೆಡ ಮಾತೆರ್ಲ ಸಾರಿ ಪಾಡ್ದು ಪೂರ ಜಿಗ್ಗಾದು ಪೂರ ಬನ್ನಾಗ ಇಂಕ್ಲು ಒಂದು ಜಾಸ್ತಿ ಆಯ್ರು ಸುರಾಪುಂಡು ಅಂದತ್ತೆ ನಮ್ಮಕ್ಳು ಒಂದು ಜಾಸ್ತಿ ಆಯ್ರು ಸುರಾಪುಂಡು ಪಾಡ್ದು ಏನೇ ಬಂದು ಅಂಚ ಅದು ಬೊರ್ಚಿ ಬಂದು ಇತ್ತೆ ಕೂಡ ಸಾರಿ ಪಾಡ್ಗ ಅಂದು ಕೂಡ ಪ್ಲಾನ್ ಮಂತ ಅಂಚ ಎಲ್ಲೇ ಸಾರಿ ಪಾಡ್ಗ ಬಂದು ಫೈನಲ್ ಅದು ಡಿಸೈಡ್ ಆಯೆ. ಸೊ ಇತ್ತೆ ಇಂಕ್ ಕನ್ಫ್ಯೂಷನ್ ದಾದ ಪಂಡ ಓಣಂ ಸಾರಿಯೇ ಉಂಡೆಂಡ ಒಂಜಿ ಓಣಂ ಸಾರಿ ಉಂಡು ಬೊಕ್ಕೊಂಜಿ ಇಂಚ ಪ್ಲೇನ್ ಸಾರಿ ಉಂಡು. ಸೊ ಈ ಥರ ಡೇಟಿಂಗ್ ಓವಿನ ಪಾಡೋಡು ಒಂದು ಕನ್ಫ್ಯೂಷನ್ ಒಂದು ಓಣಂ ಸಾರಿ ಪಾಡ್ ಆ್ಯಕ್ಚುಲಿ ಓಣಂ ಗುದ್ವೆ ಪಾಡೋಡು ಓಣಂ ಸಾರಿ ಪಾಡೋಡು ಪೊರ್ಲು ತುಯ್ಯರ್ಲ ಪೊರ್ಲು ಬೊಕ್ಕ ಶೋಕುಲ ಬಟ್ ಒಂದು ದಾಗುತ್ತು ನಿಂಕ್ ಒಂದು ಪ್ಯೂರ್ ವೈಟ್ ಉಂಡ ಬಟ್ ಇಂಕ್ ಕುರಾನಾಗ ಮಂಡೆ ಬೆಚ್ಚಾಪು ಬಟ್ ಒಂದೊಂಥರ ಕಾಟನ್ಲ ಸ್ವಲ್ಪ ತುತ್ತರ ಪುರ ಖುಷಿ ಆಪ್ನೆ ನಾನು ಆಡೋದೇನೆ ಪಾಡ್ನು ಗೊತ್ತು ಜಿಂಕ್ ಬೊಕ್ಕ ಒಂದು ಸಾರಿ ತೂಗೋಡು ಒಂದು ಸರ್ತಿ ತೂತದೆ ನಾನು ಗೊತ್ತಿದ್ದು ಮಮ್ಮಿನ ಸಾರಿ ಈ ಸಾರಿ ಬೊಕ್ಕ ಕುಡಂಜಿ ಗೋಲ್ಡ್ ಉಂಡು ಅವು ಬಾರ್ಡರ್ ಸಾರಿ ಅವೇ ಅವು ಬೊಡ್ಚಿ ಅವು ಇರಿಟೇಟ್ ಆಪು ಕಾಂಡೆರ್ದು ಬಯ ಮುಟ್ಟ ಕುಲ್ಲುನು ಬಂದಾಗ ನಮ್ಮ ಏಪಲ ಇಂಚ ಫಾರ್ಮಲ್ಸ್ ತೀತದ್ದು ಕಿರ್ಕಿರಿ ಅಪ್ಪು. ಸೊ ಈ ಸಾರಿದ ಪ್ಲೇಟ್ಸ್ ಪೂರ ಪತ್ತದಿ ಕೈತೇನೆ ಪತ್ತದಿಂಡ ಇಂಕ್ ಎಲ್ಲಿಗೆ ಈಸಿ ಆಪುಂಡು ಕಾಂಡೆಲ್ಲ ಹಾಕದು ರಪಕ್ಕ ಸಾರಿ ತೂತದು ಪಟಕ್ಕ ಪಿದಾಡ್ದು ಬಲಿಪೊಲಿ ಇಜ್ಜಿಂಡ ಆಯ್ತಾ ಪ್ಲೀಟ್ಸ್ ಪತ್ತೇರ್ನೆ ಉಂಡತೆ ಸರಿ ಬೈಜಿ ಮುನಿ ಮೂಜಿ 4 ಸರ್ತಿ ಗಿದ್ದನ ಸಾಕಾಪುಂಡು. ಸೊ ಅಂಚಾದಿತ್ತೇನು ರಡ್ಡು ಸಾರಿಗ್ಲ ಪತ್ತೋಡ ತೊಂಜೆ ಪತ್ತೋಡ ಅಂದ್ ಗೊತ್ತುಜಿ ತೂಪುಂದು ಆದಂದು. ಸೊ ಅಂಚ ಹ್ಯಾಂಡ್ ಬಲೆ ಶುರು ಮಾಡ್ಬೇಕು ನನ್ನಲ್ಲ ನೇಲ್ ಪಾಲಿಶ್ ಪೂರ ದಾಲ ಪಾಡ್ತಿದ್ದಿ ತುಳಿ ಖಾಲಿದಿತ್ತೆ ಕೈ ನಾನು ನೇಲ್ ಪಾಲಿಶ್ ಪಾಡೋಡು ಬೊಕ್ಕ ಇಂಕ ಈ ಸರ್ತಿ ಮೂಡೆ ಇಜ್ಜಿದ ಅದನ್ನು ಉದಸಿನ ಅಪ್ಪ ಇಂಕ ಉದಸಿನ ಪುಚ್ಚಿಸ್ತೆ. ಸೊ ಅಂಚನೆ ಮಸ್ತ್ ಜನ ಸಪೋರ್ಟ್ ಮಂತಂದುಲ್ಲ ಗೈಸ್, ಥ್ಯಾಂಕ್ ಯು ಸೋ ಮಚ್. ನನ್ನೆಲ್ಲ ಸಪೋರ್ಟ್ ಮನ್ಪುಲೆ ಏನು ದಿನೋಲ ವ್ಲಾಗ್ ಅಪ್ಲೋಡ್ ಮನ್ಪೆ ಮನ್ಪ್ಲೆ ಪನ್ನೊಂದುಲ್ಲ. ಸೊ ಅಪ್ಲೋಡ್ ಮನ್ಪೆ ಸಪೋರ್ಟ್ ತಿಕ್ಕೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ನನ್ನೆಲ್ಲ ಇನ್ನು ಯೂಟ್ಯೂಬ್ ಫ್ಯಾಮಿಲಿ ಮಸ್ತ್ ಆವಡ್ ಪಂದು ಹಿಂಗೆ ಮಸ್ತ್ ಆಸೆ ಇಂಕ್ ನಾದ ಗೊತ್ತುಂಡೆ ಇಂಕ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಯ್ಲಕನೆ ಒಂಜಿ ಮಸ್ತ್ ಖುಷಿ ಆಯ್ತು ಮಾತೆರೆಗ್ಲ ವಾಚ್ ಅವರ್ಸ್ ಜಾಸ್ತಿ ಆಯ್ಲಕನೆ ಬೊಕ್ಕ ನಮ್ಮ ಡಾಲರ್ಸ್ ಜಾಸ್ತಿ ಆಯ್ಲಕನೆ ಖುಷಿ ಆಪಿನಿ ಎಂಕ್ ದಾದನ್ ಗೊತ್ತುಜಿ ಎಂಕ್ ಕೊಟ್ರಾಸಿ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಯ್ಲಕನೆ ಮಸ್ತ್ ಖುಷಿ ಆಪಿನಿ ಅದು ಅದನ್ನ ಒಂದು ಜನ ಫ್ಯಾಮಿಲಿ ಮಲ್ಲ ಆಯ್ಲಕ. ಸೊ ಅಂಚಾದು ಬೊಕ್ಕ ಎಂಕ್ ಯಾನೈತೆ ಪನ್ಪೋನು ಎಂಕೆ ವ್ಲಾಗ್ ಪಾಡ್ದು ಈತೆ ವ್ಲಾಗ್ ಪಾತಿರ್ದು ಎಂಕ್ ದಾದನ ಮಂತಿಜಿಂಡ ವ್ಲಾಗ್ ಮಂತಿಜಿಂಡ ಅಂತ ಮನ್ಪದೆ ಕುಲ್ಲ ಎಂಕೆ ಒಂದು ಜಾಪಿನಿ ದಾದನ ಇಜ್ಜಿನಿ ದಾದನ ಮಿಸ್ ಆಡ ಮಂಜು ಆಯ್ತಾ ದಾದಾಡಲ್ಲ ಪಾಡ್ದು ಆಯ್ತಾ ಅಂಚ ಫೀಲ್ ಆಪು. ಸೊ ಅಂಚಾದು ಪಲ್ಲೆ ಎನ್ನ ವ್ಲಾಗ್ ಎಂಚ ಒಂದು ದಾದಾಂಡಲ ಚೇಂಜಸ್ ಮಲ್ಪೋಡ ಎನ್ನ ವ್ಲಾಗ್ ಒಂದು ಅವಲ ಪಲ್ಲೆ ದಾದಾನ ಚೇಂಜಸ್ ಮಲ್ಪಿರ್ತೀನಿ ನಾನು ಅವಲ ಮಲ್ಪುಗ. ಸೊ ದಾದಾಂಡ ಅಲ್ಲಿ ಪಾತಿರ್ನ ಸ್ಟೈಲ್ ಆತ್ ದಾದಾಂಡಲ ಎಂಡ ಚೇಂಜಸ್ ನಿಕ್ಲೆ ಬೋರ್ಡಿಂದ ಇತ್ತಂಡ ಪಲ್ಲೆ ಅವೆಲ್ಲ ಚೇಂಜಸ್ ಮಲ್ಪುಗ. ಆ್ಯಂಡ್ ಇತ್ತೆ ಸಾರಿಗೆ ಪ್ಲೀಟ್ಸ್ ಪತ್ತಗ. ಸೊ ಬಲಿ ಇದು ಸಾರಿ ಎನ್ನ ಅಕ್ಕನ ಓಣಂ ಸಾರಿ ಇದಕ್ಕೇನು ವರ ಅಂದ್ ಇರ್ನ ಪಂದು ಸಾರಿ ಉಂಡು ಸಾರಿದಾನೆ ಒಂಜಿ ವ್ಲಾಗ್ ಪಾಡ್ದೆ ತೂದ್ ಬಲ್ಲೆ ಎನ್ನ ಸಾರಿ ಕಲೆಕ್ಷನ್ಸ್ ವ್ಲಾಗ್ ಪಾಡ್ದೆ ಟೂಲೆ ಓಕೆನಾ ಸಾರಿ ತರ ಪಕ್ಕ ಪ್ಲೇಟ್ಸ್ ಪತ್ತೋಡು
ಇಂಕ್ ಆಕ್ಚುಲಿ ಸಾರಿದ ಪಲ್ಲು ಪತ್ತುನ ಮಸ್ತ್ ಬಂಗದ ಬೆಲತ್ತು ಕೆಲವೊಂಜಿ ರಫ್ ಸಾರಿ ಪುಂಡು ಅವು ಕಿರಿಕಿರಿ ಬೊಕ್ಕ ಕೆಲವೊಂದು ಸಾರಿದ ಇಂಕ್ ಮಸ್ತ್ ಬಂಗದ ಬೆಲತ್ತು ಇಂಕ್ ಈಸಿ ಬೊಕ್ಕ ಇಂಕ್ ಇಷ್ಟಲ್ಲ ಸಾರಿ ತುತ್ತರ ಇಷ್ಟ ಇಂಕ್ ತುತ್ತಾರ ಇಷ್ಟ ವರುಣದೇವೇರು ಬತ್ತೇರು ಇಂಕ್ ತುತ್ತು ನೆಡ್ಲ ಬೇತಾಕ್ಲಿಗೆ ತುತ್ತವನ್ ಪಂಡ ಇಂಕ್ ಮಸ್ತ್ ಇಷ್ಟ ಒಂದು ರಪ ಕಾಪುಂಡು ಕಾಟನ್ ಸಾರಿ ಅತ್ತೆ ಸೊ ರಪ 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 ಕಾಪುಂಡು ಆ್ಯಂಡ್ ಗೈಸ್ ಬೊಕ್ಕದಾಗುತ್ತದೆ ಏನು ರಪ ರಪಕ್ಕ ಈ ನೆರಿಗೆ ಪೂರ ಪತ್ವೆ ಸೊ ಆತ್ನೇಟ ನಮ್ಮ ಮುರಣಿ ಮೂವಿಗೆ ಪೋಯತೆ ಅಪ್ಪಾಗ ಏನೊಂದು ಇಲ್ಲಿಯ ವಿಡಿಯೋಸ್ ಶೂಟ್ ಮಲ್ತಿತ್ತೆ ಸೊ ಅವೇನು ತೂದ್ ಬಲ್ಲೆ ಏನು ರಪಕ್ಕ ನಿನ್ನ ಪತ್ತದು ತಿಕ್ವೆ ಓಕೆನಾ ಹೋಟೆಲಿಗೆ ಬತ್ತಾ ಮೊಲೆನ್ ತುಲಿ ಕಿನ್ನಿ ನಮ್ಮ ಭುವಿ ಎಂಚೇತನ್ ಫಿಲ್ಮ್ ಹಾಂ ಸೂಪರ್ ಬಿತ್ತಲ್ಲ ಮೊಲ್ಲ ರಿವ್ಯೂ ಕೇಂದ್ರ ಅಕ್ಕ ಫಿಲ್ಮ್ ಎಂಚೆತ್ತನು ಶೋಕಿತ್ತನ ಒಕ್ಕಲು ಒಕ್ಕ ತಿಕ್ಕು ಜರತ ಕಿತ್ತೇನೆ ಕೇನು ಶೋಕಿತ್ತನತ ಶೋಕಿತ್ತನ ಬೂಡ್ದು ಬೂಡ್ದು ಕಂಕನೆ ಬುಡ್ದು ಎಲ್ತು ಅಂತಲ್ ಅಂಡ ಈ ಕಾಮಿಡಿ ದಾದಿ ಹೂವಿನ ನೂಡಲ್ಸ್ ಬರ್ತನು ಹೋದು ಕಿನ್ನಿ ಅದೇ ನೆರ್ಪು ನೀರೇ ಮಮ್ಮಿನೆಲ್ಲ ರಿವ್ಯೂ ಇಲ್ಲ ಪ್ಯಾನ್ ಸೊ ನನ್ನ ಪಿದಾಡೋಡು ಹೇಳ್ಬೇಕು ಮೈದಾನ ಆಗ್ಲ ಪೋಯ ಗಣಪತಿ ತೀಯರೆ ಟೈಮ್ ಆಂಡು ನನ್ನ ಪಿದಾಡೋಡು ರಪ ರಪಕ್ಕ ತಿಂದು ಪಿದಾಡು ಎಂಚೋಡು ಭೂವಿ ಶೋಭಲ ತಿನ್ಪುನ ಸ್ಟೈಲ್ ತುಲೆ ಸಾಸ್ ಕದ ಯಾದೆಪ್ಪ ಓಯ್ ಮಕ್ಕಳ ಇತ್ತೆ ಡಿಸ್ಕಷನ್ ಅವನು ಜಾಕೆಟ್ ಅಂದ ಮೇಲೆ ನಾನೇ ಕುಲ್ಲಾಗಿ ಮಗನ್ ದೇಕ್ ಬೈದೊಲಿ ಆತ ನೆಕ್ ಬಡ ಹೊಡ್ದು ಲೋಕೇಜ್ ಆತಯ್ಯ ಅಂಚಿ ಇಂಚಿ ತೂಪು ಜಲ್ ಇದು ಎಡ್ಡೆ ತಿನ್ಪುನ ಸ್ಟೈಲ್ ವಾ ಇದಕ್ಕ ಅಲ್ಲಿ ತಿನ್ಪುನ ಸ್ಟೈಲ್ ಇಲ್ಲ ದೋಸೆ ಬತ್ತಂಡೆ ಏತ್ ಮಲ್ಲ ದೋಸೆ ಮೊಲ್ಲ ಮೋನೆ ತುಲಿ ಇತ್ತ ನಾನು ದೋಸೆ ತಿನ್ಕಂದು ಅತಯ್ಯ ಬಡಾತನ ಜೋಡ್ ತಿನ್ಕ ಮೋನೆ ತುಲೇವಿ ಏನ್ ತಿನ್ಪೀರ್ ಮೋನೆ ತುಲಿ ಕೇಂಡ ಏನ್ ತಿನ್ಪೀರ್ ಮೋನೆ ತುಲೇವಿ ಮಲ್ಲಿಕಕ್ಕಾಗ್ಲ ಲೋಕ ಇಜ್ಜಿ ಬಡವಡು ಚಾಮುಂಡಿ ಬೆಟ್ಟ ಚಾಮುಂಡಿಗೆ ಉದ್ಘಾಟನೆ ಮಾಡ್ಕೊಡಿ ಅವು ನಮ್ಮ ತೀರ್ಮಾನ ಮಾಡ್ಕೊಂಡು ಅದಕ್ಕೆ ನಮಗೆ ನಾವು ನಿರ್ವಹಣ ಆಗ್ಬೋದು ಆ ಸ್ಥಿತಿಗೆ ಸಮಾಜ ಹೋಗಲೇ ಆ ದೃಷ್ಟಿ ಇದೆ ನಮ್ಮ ಹಿರಿಯಾಕಲು ಜತನವಾದ ಶಾಶ್ವತವಾದ ಒಂದು ಒರಿಯೋಡ ಪಂಪುನ ದೃಷ್ಟಿ ಆ ನಂಬಿಕೆಯನ್ನು ಆ ವಿಶ್ವಾಸನು ಇತ್ತಿನ ಕಾನೂನು ವ್ಯಾಲ್ಯೂ ವರೆಗೂ ಮಾನವೀಯತೆ ಚಿನ್ನ ಕಾನೂನು ಗೋಲ್ ವ್ಯಾಲ್ಯೂ ಇದನ್ನ ನಮ್ಮ ಅರ್ಥ ಮಾಡ್ಕೊಡು ಎಂಚಕೆಯಿಂದ ಇತ್ತೆ ಪ್ರತಿಮಂಜಕಲ ಕಾನೂನು ಗಣೇಶೋತ್ಸವದ ಮೆರವಣಿಗೆ ಗೋಪುನೆ ನಮ್ಮ ತೂಪ ಒಂದು ಪಾಸಿಟಿವ್ ನೇಚರ್ ನಮ್ಮ ಪಾಸಿಟಿವ್ ಆಗಿ ಓಕೆ ಗಾಯ್ಸ್ ತೂದ್ ಬರ್ತಾರ ವಿಡಿಯೋಸ್ ಒಂದು ಜಿಲ್ಲಿಯ ಕ್ಲಿಪ್ ದೆತ್ತಿನಾತೆ ಪಂಡ ನಮ್ಮ ಫಿಲ್ಮ್ ಪೋದಿತ್ತತೆ ಅಲ್ಪ ಒಂಚೂರು ಇಲ್ಲಿ ಕ್ಲಿಪ್ ತೆಗೆದು ಬೊಕ್ಕ ಅಲ್ತುಡ್ದೆ ಮೈದಾನ ಆಗ್ಲ ಪೋದ್ ಬತ್ತಾನಮ್ಮ ಸೊ ಅಂಚಾದ ಅಲ್ಪದಲ್ಲ ಚೂರು ಇಲ್ಲಿ ಒಂಜಿ ಶಾರ್ಟ್ಸ್ ತೆತ್ತಿತ್ತೆ ಸೊ ಅವೇನು ನೆತ್ತೊಟ್ಟಿಗೆ ಆ್ಯಡ್ ಮಂತ್ಕ ಪಂದ್ಯಾನು ನೆತ್ತೊಟ್ಟಿಗೆ ಆ್ಯಡ್ ಮಂತೊಂದುಲ್ಲ ಈ ವಿಡಿಯೋದೊಟ್ಟಿಗೆ ಅಂಚನೆ ಸಾರಿದ ಪ್ಲೇಟ್ಸ್ ಪುರ ಪತ್ತ ದಾಂಡು ನೆರಿಗೆ ಪುರ
ಸೊ ಅಂಚ ಐಕಿತ್ತೆ ಬ್ಲೌಸು ಪಾಡ್ನು ಪಂದಿಂಕ್ ಮಂಡಿಡಿಜ್ಜಿ ಬಟ್ ಏನು ಗ್ರೀನ್ ಕಲರ್ ನೇಲ್ ಪಾಲಿಶ್ ಪಾಡೊಂದುಲ್ಲೆದು ಬ್ಲೌಸ್ ಎಂಕಿತ್ತೆ ಐಡಿಯಾ ಜೋ ಪಾಡುಂಡು ಬಟ್ ಗ್ರೀನ್ ನೇಲ್ ಪಾಲಿಶ್ ಪಾಡೊಂದಿಲ್ಲ ಗ್ರೀನ್ ನೇಲ್ ಪಾಲಿಶ್ ಪಂಡ ಆಲ್ಮೋಸ್ಟ್ ಬ್ಲೌಸ್ ಲೇಡ್ ಗ್ರೀನ್ ಬೊಕ ಪಿಂಕ್ ಜಾಸ್ತಿ ಅದು ಬರ್ಪುಂಡು ಗೊತ್ತಾಂಡೆ ಸೊ ಅಂಚ ಅದು ಓಕೆ ಬಂದು ಪಾಡೊಂದಿಲ್ಲ ಬೊಕೊಂಜಿ ಎನ್ನ ಮಂಡೆಡು ಒಂಜಿ ಬ್ಲೌಸ್ ಉಂಡು ಸೊ ಅಂಚ ಅದು ಐಟೊಂಚೂರು ಗ್ರೀನ್ ಬರ್ಪುಂಡು ಸೊ ಅಂಚ ಅದು ಗ್ರೀನ್ ಪಾಡ್ಕ ಪಂದು ಒಂಚೂರು ದೊಣ್ ಅಂಚಿಂಚಾನ್ ಆ್ಯಂಡ್ ರಡ್ಡು ಸಾರಿಗ್ಲ ನೆರಿಗೆ ಪತ್ಯ ಗೈಸ್ ಬಟ್ ದಾಗೊತ್ತುಂಡು ಐಟಿತ ಹೂ ಸಾರಿ ವೇರ್ ಮಲ್ಪ ಎಂದು ಗೊತ್ತುಜ್ಜಿ ಅವು ನಿಕ್ಲಿಗೆ ನೆಕ್ಸ್ಟ್ ಎಲ್ಲ ಒಂಜಿ ವ್ಲಾಗ್ ಮಲ್ಪೈತೆ ಐಟ್ ಬರು ಎಲ್ಲ ಕಾಂಡ್ಯಾನ್ ಸಾರಿ ಅವು ವೇರ್ ಮಲ್ಪೈತೆ ಸೊ ಎಲ್ಲದೊಂಜಿ ವ್ಲಾಗ್ ಬರ್ಪುಂಡು ಓಣಮ್ದ ಸೊ ಅಂಚ ಅದು ಐಟ್ ಬರು ಏನು ಹೂ ಸಾರಿ ತುತ್ತುದೆ ಅಂದ ಸೊ ಅಂಚ ಎಲ್ಲದ ವ್ಲಾಗ್ಲ ತೂಲೆ ಬೊಕ್ಕೊಂಜಿ ಪನೊಡಾಂಡ ಏರ್ ಪೂರ ಫಸ್ಟ್ ಟೈಮ್ ಎನ್ನ ವ್ಲಾಗ್ ತೂಂದುಲರ್ ತುಲೆ ಪೂರೆಲ್ಲ ಒಂಜಿ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ಗೆ ಅಂಚನೆ ನಿನ್ಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆಲ್ಲ ಶೇರ್ ಮನ್ಪ್ಲೆ ಓಕೆನಾ ದಿಶಾ ganiga ನಿಂಗೆ ಒಂಜಿ ಚಾನೆಲ್ ಉಂಡು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ ಶೇರ್ ಮನ್ಪ್ಲೆ ಓಕೆನಾ ಸೊ ಇಂಕ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಏನದು ಖುಷಿ ಜಾಸ್ತಿ ಆಪುಂಡು ಐಕ್ ಬೋಡಾದು ಸೊ ಅಂಚ ಅದು ನಮಗೆ ಟೈಮ್ ಲಾಂಡ್ ನೆರಿಗೆ ಪುರ ರಪ್ಪ ಪತ್ತಾಂಡ್ ಬೊಕ್ಕ ನೇಲ್ ಪಾಲಿಶ್ ಪಾಡ್ರೆ ಕುಲ್ಲೆ ಸೊ ಅಂಚ ಅದಿತ್ತೆ ಟೈಮ್ ಲ ಒಂದು ಬರ್ತುಂಡು ನಾನು ಇಂಕೆ ಎಡಿಟಿಂಗ್ ಮಲ್ಪೇರುಂಡು ಇಂದುವೆ ವ್ಲಾಗ್ನ ಎಡಿಟ್ ಮಲ್ಪೇರುಂಡು ಸೊ ಅಂಚ ಅದು ಗೈಸ್ ನಮ್ಮನ್ನ ಎಲ್ಲೆದ ವ್ಲಾಗ್ ತಿಕ್ಕಗ ಆತ್ನೆಟ ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್.